ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಕಾಮಿಡಿ ಮಾತೆರೆಗಳ ಸೋಲ್ಮೇಲೆ ಬಂದಲೆ 7 ಪಂಪಿನ ಶಬ್ದಗೂ ಆ ಸಂಖ್ಯೆಗೆ ನಮ್ಮ ನಂಬೊಲಿಗೆದ ತಲಟ್ಟು ಈ ಬದುಕಡು ವಿಶೇಷವಾಯಿನ ಮಾನಾದಿಗೆ ಉಂಡು. ಅತಳ ವಿತಳ ಸುತಳ ರಸಾತಳ ಪಾತಾಳ ತಳತಳ ಬಂದಂಚಿತ್ತಿನ 7 ಲೋಕ ಭೂಮಿದ ಎತ್ತರ ಮಿತ್ತಡು ಅಂಚನೆ ಭೂಮಿದ ತೀರ್ಥಡು 7 ಲೋಕಲುಂಡಗೆ ಇಡೀ ಭೂಮಿಗೆ ಬೊಲ್ಪು ಕೊರ್ಬಿನಂಚಿತ್ತಿನ ಸೂರ್ಯ ದೇವರನ್ನ ರಥಕ್ಕೂ ಕಟ್ಟದಿನಿ 7 ಕುದುರೆಲ್ಗೆ ಅಂಚಾತ್ರ ನಿಂಜು ವಾರೋಗು 7 ದಿನ ಅಂದವನ್ಪ. ಇಡೀ ಭೂಮಂಡಲುಡು ಸಪ್ತ ಋಷಿಕುಲು ಮಮಲ್ಲ ಮಾನಾದಿಗಿನ ದೆತೊಂದಿನ ಕತೆ ನಂಗೆ ಗೊತ್ತುಂಡು. ಒರಿಯ ಲೆಕ್ಕ 7 ಜನ ಈ ಪ್ರಪಂಚಡು ಉಲ್ಲೇರು ಪಂಪಿನಂಚಿತ್ತಿನ ಕತೆಲ ಉಂಡು. ಅಂಚನೆ 7 ಜನ್ಮ ಉಂಡು ಪಂಪಿನ ಐತ ಒಟ್ಟುಗು 7 ಜನ್ಮದ ಸಂಬಂಧ ಒಂಜಿ ಮದ್ಮೆದ ಹೊರಟು ಗೋಡಿದು ಬರ್ಪುಂಡು ಪಂಪಿನ ಒಂಜಿ ಪಾತೆರ ನಮ್ಮ ನಡುಟುಂಡು. 7 ಬಣ್ಣ ಸೇರಣಂದಾಂಡ ಆ ಬಾನ ಬಿರು ಆಪುಂಡು ಪಂಡ ಕಾಮನ ಬಿಲ್ಲು ಆಪುಂಡು. ಸರಿಗಮ ಪದನಿ ಪಂಪಿನ 7 ಸ್ವರ ಸೇರಣಂದಾಂಡ ಸಂಗೀತ ಆಪುಂಡು ಬಂದುಲೆ. ಅಂಚನೆ 7 ಕಡಲು, ಅಲ್ಲಿ ಕಡಲು, ಮುಲ್ಲಿ ಕಡಲು, ತುಲ್ಲಿ ಕಡಲು, ಪುತ್ತೇರಿ ಕಡಲು, ಪಾಮಾಜಿ ಕಡಲು, ಪೇರು ಕಡಲು, ನೀರು ಕಡಲು ಇಂಚ 7 ಕಡಲು ಉಂಡು ಪನ್ನಂಚಿತ್ತಿನ ಒಂಜಿ ಪಾತೆರ ನಮ್ಮ ಉಂಡು. ಇಂಚಿತ್ತಿನ 7ದ ಸಂಖ್ಯೆಗೂ ಕೊಡೊಂಜಿ ಹೊಸ ಸೇರಿಗೆ ದಾದ ಅಂದ ಪಂಡ ಬಲೆ ತೆಲಿಪಾಲೆ ಪಂಪಿನ ಕುಸಲ್ದ ಪಂತಗೂ 7ನೇ ಯಜ್ಞದ ಐಸಿರ. ಇನಿತ್ತ 7ನೇ ಯಜ್ಞದ ಈ ಸಂಚಿನ್ನಿಕಲಿನ ಮಾತಿರೆಲ್ಲ ಮೋಕೆಡು ಎದುಕೊಂಡೊಂದು ಬಂದಲೆ ಶಾಸ್ತಾವು ಶ್ರೀ ಭೂತಾನಾಥೇಶ್ವರ ದೇವಸ್ಥಾನ ಅಂಚನೆ ನಮ್ಮ ಟಿವಿದ ಇನ್ನ ಸೇರಿಗೆಡು ಮೂಡ್ದು ಬೈದಿನ ಅಂಚಿತ್ತಿನ ಬಲೆ ತೆಲಿಪಾಲೆ ಕುಸಲ್ದ ಪಂತಗೂ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀನಿ. ನಮ್ಮ ರೋಹನ್ ಕಾರ್ಪೊರೇಷನ್ ಅಂಚಾತ್ರ ನೇತ ಪುದರೆ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಕುಸಲ್ದ ಪಂತ SL7 ಸಹಕಾರ ಕೊಡ್ತೀರಿ. ಸಂತೋಷ್ 2 ಸ್ಟಾರ್ ರೈಸ್, ಸಿಟಾಡೆಲ್ ಡೆವಲಪರ್ಸ್, ಮಲೈಕಾ ಹೋಮ್ ಅಪ್ಲಯನ್ಸಸ್ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಆಯ್ತಾ ಒಟ್ಟುಗು TDF ಬಕ್ಕ ವಿಜಯಲಕ್ಷ್ಮಿ ಹೋಮ್ ಅಪ್ಲಯನ್ಸಸ್ ಅಂಚನೆ ಮರ್ಗಿಲ್ದ ಸಹಕಾರ ಸುಮಾರು ಜನ ತಗೊಂಡು ಆ ಮಾತ ಸಹಕಾರವನ್ನು ಒರುವಲುಗು ನೆನಪೇರಿಕೆ ಮಲ್ತೊಂದು ಬಂದಲಿತ್ತೆ ತೀರ್ಪುಗಾರರ ತಯಾರಾತಿರು ನಮ್ಮ ಕೂಟದ ಗುರುಕಾರ್ಲ ಅಂಚಿತನ ವಿಜಯನಾಥ್ ಬಿಟ್ಟರೆ ಚಟ್ರಂಜನೆ ನಮ್ಮ ಟಿವಿದ ಗುರುಕಾರೆ ಡಾಕ್ಟರ್ ಶಿವಶರಣ್ ಶೆಟ್ರೆ ಅಕಲೆಲ್ಲ ಆ ತೀರ್ಪುಗಾರರನ್ನ ಪೀಠಕ್ಕೆ ಎದುಕೊಂಡೊಂದಿತ್ತೆ ಕಲಕ್ಕೆ ಎದುಕೊಂಡೊಂದಿಲ್ಲ ಬಲೆ ತೆಲಿಪಾಲೆ ಪಂಪಿನ ಒಂಜಿ ಕುಸಲ್ದ ಪಂತೋರ್ದಾತ್ರ ಇಡೀ ಲೋಕಡೊರ್ಪಡಿ ಬೆತೆ ಬೆತೆ ದೇಶಲಿಗೆ ಪೋತು ತನ್ನ ಕುಸಲ್ದ ಚಾತುಪ್ಪುನ ಮೆರಪಾದಿನ ಅಂಚಿತ್ತಿನ ಒಂಜಿ ಕೂಟ ಮಸ್ಕಿರಿ ಕುಡ್ಲ ಸಂಗತಿ ದಾದ ಅಂದ ಬಂಡ ಮೊದಲೇನಿ ತುಳುನಾಡದ ವಿಶೇಷವಿನ ಆರಾಧನೆ ನಾಗಾರಾಧನೆಗೆ ಅಜತತ್ತೊಂದುಂಡು. ಕಾಡ ನಡುಟು ಬನಟ್ಟಿತ್ತೆ ಉಪ್ಪುಡಾಯನಂಚಿತ್ತಿನ ಉಚ್ಚುಲು ಇನಿ ಆ ಬನ ಇಜ್ಜ ಅಂದೆ ಇಲ್ಲಿಗೆ ಬರ್ಪಿನಂಚಿತ್ತಿನ ಒಂಜಾತ ಕತೆಕ್ಲೇನ್ಗೆನು ಅಂಚೆ ಒಂಜಿ ಉಚ್ಚು ಇಲ್ಲದ ಒಲೆ ಬತ್ತಿನಿಂದ ದಾದ ಮಾತಾಪುಂಡು ತೂಕ ದೀಪಕ್ ರಾಯ್ ಪಾಣಾಜೆ ಬೆರ್ರ ಮುತಾಲಿಕೆದ ಮಸ್ಕಿರಿ ಕುಡ್ಲದ ಕಲ್ಲ ಮಸ್ಕಿರಿ. ಹಲೋ ಎಂಚಿನ ಆವಲಿ ಮಾರೆ ಇರ್ನಂಜಿ ನಂಬರ್ ದಿಕ್ಕನೆ ಎತ್ತು ಬಂಗಾತ ಎತ್ತರೆ ಫೇಸ್ಬುಕ್ ಅಯ್ಯೋ ಈ ನಂಬರ್ ಕರ್ರೆ ಇತ್ತು ಇನ್ನು ಕಾಲ್ ತೆಪ್ಪರೆ ಎತ್ತು ದಿನ ಮಂತಾರ ಮಾರೆ ಅದೇ ದಾಯ ಕಾಲ್ ತೆತ್ತೊಂದು ಜಾಡೀರು ಇಂಗ ಕೂಡಿಗೆ ಯಾನಿರ ಡಿಪಿತಿಗೆ ಮಸ್ತ್ ಶೋಕುಂಡಿಯೆ ಏನು ದೀಪಿತಿಯಾರಾ ಹಾ ಎಂಚಂಡು ಸೇಮ್ ಸುದೀಪೆ ಸೇಮ್ ಸುದೀಪೆ ಬಗ್ಗೆ ನನ್ನ ಫ್ರೆಂಡ್ ನಗಲು ಪುರ ಪನ್ಪಿರ ಡಿಪಿ ದೆಪ್ಪು ಮಾರೆ ನಿನ್ನೆಲ್ಲ ಕೆಜ್ಜ ಒಂದು ಅಂದಂದು ಬಕ ಇರ್ನ ಡಿಪಿ ದಾನೆ ಪಾರ್ದಿಜಾರ ಇರು ಯಾನ್ ಪಾಡುಜೋ ಪೊಕ್ಕಡೆ ದಾಯ ಜವನೆರ್ನ ಬಿಪಿ ರೈಸ್ ಪನ್ಪುನೈಕ್ ಅಂದಪ್ಪ ಅಪ್ಪ ಕಂಚಲ್ಲರಂದಾಂಡು ಎಂಕೊಂಜು ಫಟ ಕಡ ಬರ್ಲಿ ಆ ಅದೇ ಇರ್ ತೆಲಿಪೋಚಿ ಅಯ್ಯೋ ಇರ್ ತೆಲ್ತಿಲ್ಲ ಇರ್ನ ವಾಯ್ಸ್ ಕೋಗಿಲ್ಲ ಕೊಂಡಿ ಮತ್ತೆ ಹಾಡಿತು ಕೋಗಿಲೆ ದಾನೆ ಕಡೆ ಕಾಲ್ ದೆಪ್ಪೆರ್ ದಾನೆ ಲೇಟಿ ಕಾಲ್ ದೆಪ್ಪೆರೆ ಕಡೆ ಕಂಡ ನಿತ್ತೆ ರಂಚ ಒಂದು ಮತ್ತೆ ಹಾಡಿತು ಕೋಗಿಲಿತ್ತು ಮದ್ಮ್ಯಾತಿನ ಕೋಗಿಲೆ ಮಲ್ಲೇಜ್ ಆ ಬಕ ಆರು ಬೇಲೆ ಪೋನ ದಾನೆ ಲೇಟಿ ಅವು ಪಂಡ ಬಾಲೆ ಲಕ್ಕನಗ ಲೇಟ್ ಅಂಚ ಬಾಲೆ ಒಂದು ಮದ್ಮ್ಯಾತಿನ ಕೋಗಿಲ ತೆಟೀತಿನ ಕೋಗಿಲೆ ಮಲ್ಲೇಜ್ ಬಾಲೆ ಬಾಲೆ ಎನ್ನತ್ತು ಎನ್ನಿಯಾನು ಮಗೇರ್ನ ಎನ್ನ ಮಗಲ್ನ ಸತ್ತೇ ಹೋಯಿತು ಕೋಗಿಲೆ ಮಾರಿ ಸಂತಾನದ ಕೋಲಂ ಪೋನ ಪಿರಲೆಪ್ಪು ಕೋಗಿಲೆ ಮಂಡೆ ಯಾನ
ಯಾನೇನ ದಾದಿ ಉಲೈ ಓಯ್ ಉಲೈ ಅಂಚತ್ತು ಇಲ್ಲದ ಉಲೈ ಉಚ್ಚು ಬೈದಿನಿ ಉಚ್ಚು ಬೈದಿನಿ ಬರ್ಲಿ ಹುಚ್ಚು ನಾತನೆ ಮೆಲ್ಲ ಬಾತಿರ್ನು ಮಾರೆ ಮೆಲ್ಲದೆ ಬಂದು ಹುಚ್ಚು ಬೈದಿನಿ ಉಚ್ಚು ಕೇಂಡ ಹುಚ್ಚು ಕೇನ್ನುಗೆ ಹುಚ್ಚು ಕೆಬಿಂಡೆ ಕೇಂದ್ರೆ ಇತ ಉಚ್ಚು ಕೆ ಬೀಚ ಅಂದ ಅಯ್ಯಯ್ಯೋ ಇಲ್ಲಲಿ ಲೈಕರ ಹೊರ ಬಲ್ಲೆಪ್ಪ ಎನ್ನ ಕಣ್ಣನಿಗೆ ಏರಲ್ಲದಿ ನಾಲ್ಜನ ಬಲ್ಲೆತಾ ದೈ ಬೊಬ್ಬೆಟ್ ನೀ ಎನ್ನ ಕಂಡನಿಗೆ ನಮಿತ ಮಸ್ತ್ ಸಂಶಯ ಐಕಿ ತೀರ್ನೊಟ್ಟಿಗೆ ನಾನು ತೀರ್ನಾರು ತಪ್ಪೇನಿರತ್ತೆ ಐಕೊಂಜಿ 10-15 ಜನ ಸೇರ್ನ ನಾನು ಎನ್ನಿರಿದ್ದೇವೆ 10-15 ಜನ ದಾಲ ಬುಡ್ಚಿ ಇತ ಉಚ್ಚು ಬೈದಿನತ ಯಾನುಲ್ಲೆ ಬಗದಾದ ಗೊತ್ತನೆ ಮುಲ್ತ ಕೆಲವರು ಸರಿ ಜೀರ್ ಕೆಲವರು ಪುರ ಪೊಣ್ಣು ಮರ್ಲೇರು ಪುರಲೇರು ಯಾನ ಅಂಡ ಅಂಚ ಯಾನ ಅಂಡ ಸರಿತೆ ಅಂಚ ಅಂಚ ನಮ್ಮ ಉಲೈ ಪೋಯಿ ಉಚ್ಚು ದೈ ಪೋಡಿ ಯಾನುಲ್ಲೆತ್ತ ದಾಲ ಅಪ್ಪುಜಿ ಯಾನುಲ್ಲೆ ಬಲೆ ಎಂಕ ಪೋಡಿಗೆ ಬಂದು ದಾಲೆಜ್ಜಿ ದಾದ ಗೊತ್ತಲೆ ದಾಲೆ ಯಾನುಲ್ಲೆ ಉಚ್ಚು ಬೈ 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 ದೇವೋಯ್ ಒಂಚೂರು ಮೆಲ್ಲ ಇಂಕ ಪೋಡಿಗೆ ಒಂದು ನೈಕೋಸ್ಕರ ಪಾನಿಪುರಿ ಅಂತ ಪೋಡಿ ಎಂಕಿಲೇಕ್ ಯಾನುಲ್ಲೆತ್ತ ಪೋಯಿ ಈರೆದ್ರ ಪೋಲೆ ದಾಲ ದೇಲ ಯಾನುಲ್ಲೆ ಪೋಡಿಚ್ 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 ಎಂಕ ಪೋಡಿಗೆ ಬಂದು ಉಲೈ ದಾಲ ಪೋಡಿಚ್ ಯಾನುಲ್ಲೆ ಪಂಡತ್ತ ಯಾನು ಬುಡಯೆ ಯಾನು ಬುಡಿಯೇ ಯಾನು ಬುಡಿಯೇ இன்னைக்கு யானு புடிய ஏஜினா பர்ப்பன முடியானா பர்ப்பன மரಲು ಬಿಡುವೆ ಇನ್ನಿಡ್ದು ಬೋಕ ಯಾನು ಬಿಡದಿನ ಮಿತ್ತು ಸಂಶಯ ಬುಡಿಯ ಬಿಡದಿನ ಮಿತ್ತು ಏರ್ಲೋ ಸಂಶಯ ಮಲ್ಲಿ ಬರವಲ್ಲಿ ಬಿಡಬಾಗ ವಂಶ ಉದ್ಧಾರ ಆಗಿ ಬಿಡದಿನ ಮಿತ್ತು ಸಂಶಯ ಬಿಡ ಬಿಡದಂಡ ನಮ್ಮ ಬಿಡದಿನ ಏರೆಲ್ಲ ಕೊಂಡಾಡು ನಮ್ಮ ಸಂಶಯ ಮೇಲೆ ಬರಬಲ್ಯ ಒಂದು ವಾರ ಕರೆದು ಕೊಂಡೋದು ಬಿಡುವೆ ಎಂಕಿ ಸೈಸರ ಬುಜಿ ಐ ಸೈಸರ ಎಂಕ ಪೋಡಿಗೆ ಬಂದು ದಾಯ ಬೋಡಿಗೆ ನಾನು ಬಂದಿದ್ದ ಇನ್ನಿಡ್ಬೇಕು ಸಂಶಯ ಬುಡಿಯ ದಾಲ ಪೊಡಿ ಹೊಚ್ಚೋ ಯಾನುಲ್ಲೆತ್ತ ಈರ್ದಾಯ ಪೋಡಿ ಯಾನುಲ್ಲೆ ಅಬ್ಬ ಆಯಿಲ್ ಒಳ್ಳೆತ ಉಗದೆ ಪೊಡಿ ಯಾನುಲ್ಲೆ ಪೋಡಿ ಅಡ್ಚಿ ಯಾನುಲ್ಲೆ ಭ್ರಮೆ ಭ್ರಮೆ ಈ ತಾಯಿ ಇಂಚಲ ಪೋಡಿ ಯಾನುಲ್ಲೆತ್ತ ಪಂಡತೆ ಇಂದು ಭ್ರಮೆ ಎತ್ತಾನ್ ಬಿಡದಿನ ಮಿತ್ತು ಪೂರ ಸಂಶಯ ಬಿಡ್ರವಲ್ಲಿ ಅಂತ ಜೋಡ ಮಂಚದ ತೀರ್ಥ ಮಿತ್ತ ಮಂಚದ ತಿರ್ತು ಹಾ ಮಂಚದ ಮಿತ್ತಿ ಅಂಕು ಬಿಡ್ತಲ್ಲ ಮಂಚನ್ ಬಳ್ತೆ ನಾನು ಹುಡುಚಿ ಅವು ಬೆಲ್ಟ್ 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 ಉಬು ಏತು ಉದ್ದಯೇ ಬೆಲ್ಟ್ ಹೋಗ ಒದ್ದೆ ಇದ್ದೆ ಅಂದ್ರೆ ಅವು ಸೊಂಟ ಒಂಜಿ ಸುತ್ತು ಬರೋಚ್ಚ ಅವಿ ತಿಂಚತೆ ಜಿಡೆದೆರ್ತಲು ಉದ್ದಾಬುಳು ಉಬು ಎಂಕ ಪೋಡಿಗೆ ಆ ಬೆಲ್ಟ್ ನುಚ್ಚು ನೆನ್ನೆ ಜಿಡದಿರ್ಪೇರು ದೇವೋಯ್ ಇಲ್ವೇ ಈರ್ ದೂರ ಪೋಪುನಿಯೇ ಎಂಕಿ ಇಲ್ಲಿ ತತ್ತಿಂಡಿ ಇಲ್ಲಾಗಲ್ಲ ಒಂದು ನಮ್ಮ ಇಲ್ಲತ ಒಂದು ನಮ್ಮ ಇಲ್ಲತ ಅವ ಅಮ್ಮಿ ಆರು ಪತ್ತರ ಬೈದಿನಿ ಪಚ್ಚರ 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 ವೈದಿನಿ ಪಗೇಲು ಬರ್ತು ಯಾನೇ ಬತ್ತು ಜಿ ಸಾವನು ಬತ್ತು ನೀ ಹೆಚ್ಚಿಗೆ ಪಲ್ಲೆ ಸತ್ತಿ ದೇವೋಯ್ ಅಂಚತ್ತು ಇಲ್ಲದೊಲೆ ಬಿನ್ನೆ ಬೈದಿನಿ ಇಲ್ಲದೊಲೆ ಬಿನ್ನೆ ಅಲ್ಲ ಬಿನ್ನೆ ವೈದಿನಿ ಮುಗುಳು ಮೂಳು ಉಂಟೊಂದು ದಾಲ ಬಾಜಲ್ ಮಲ್ತು ಗುರ್ರ ಪೂಜೆ ಅಂಚತ್ತು ಎಡ್ಡೆಂಚಿನ ಬಿನ್ನೆ ಬೈದಿನಿ ಮುಖದ ಎತ್ತು ಬಾಡ್ನೆ ಇವತ್ತು ನಾನು ಗೇಟ್ ಹೋಗ್ಯಾರ ನೋಡುವೇಣ ಅವತ್ತು ಇಲ್ಲದೊಲೆ ಹುಚ್ಚು ಬೈದಿನಿ ಇಂದು ಆಯ್ ವೈದೇನಾ ಆಯ್ ಬಣ್ಣಗೂ ಏಪಲ್ ಒಂಜಿ ಕ್ವಾರ್ಟರ್ ಕನಪ್ಪಿ ಏರಿಯೇ ಓ ಏರು ಏರಿ ಸಚ್ಚೋತ ಇನ್ನ ಬಲಾಯ್ ಸಚ್ಚೊತ್ತು ಇಲ್ಲದೊಲೆ ಹುಚ್ಚು ಬೈದಿನಿ ಹುಚ್ಚು ಹುಚ್ಚ ಹುಚ್ಚು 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 ಇಲ್ಲದೊಲೆ ಹುಚ್ಚು ಬೈದಿನಿ ಇಂದು ಹುಚ್ಚು ಬೈದಿನಿ ಹೇಗಿ ನಾನು ಬತ್ತರ ಇದ್ದೀನಿ ಆರು ಹುಚ್ಚು ಬತ್ತರ ಇದ್ದೀನಿ ನಿಮಗೆ ಉತ್ತರ ಬತ್ತರ ಅರ್ಪಣ ಬತ್ತರ ಅರ್ಪಣ ಇಜ್ಜಿ ಹ್ಞೂ ಟ್ರೈ ಮಾಡ್ತೆ ಒಯ್ನು ಹುಚ್ಚುನು ಹೌದು ಪತ್ತೆರೆ ಸತ್ಯನಾ ಇಜ್ಜಿ ಹುಚ್ಚಿನೇ ಅದ
ఆడే దాని మండే చాన్ పొడిచి ఉచ్చు పత్తన రే పూర తెరిపాదాండ్యాన్ నీకు కూర్చోతున్న నంబర్ ఉందా నంబర్ దైకి యాప్ అతనత ఏ పాతిని యాప్ ఇట ಓಲಾ ಉಬರ್ ಜಾ ಓಲಾ ಉಬರ್ ಅತ್ತ ಪುತ್ತೂರು ಕಡತಿ ಹೋಗೋ ಉಬರ್ ದಿಗು ಇನ್ನ ಪಿಂಡ ಬಿಡ್ರೆ యాప్ ಆತಂದೆ ಪಿಂಡ ಬಿಡ್ದು ಜತ್ತು ಇತ ತುಲೆ ಓಲಾ ಉಬೇರ್ ಪುರಂಡತೆ ಯಾಪ್ ತುಲೆ ಇಂದೆ ಇತ ಓಲಾ ಉಬೇರ್ ಉಂಡತೆ ಅಂಚನೆ ಉಚ್ಚು ಪತ್ತನಕಲ ಯಾಪ್ ಆತನ ಓಲಾ ಕೋಬ್ರಾ ಐ ಕ್ಯಾನ್ ಒತ್ತಿಯ ನಿಯರ್ ಬೈ ತೋಜ ಒಂದು ಕೋಬ್ರಾ ಮಿಯರ್ ಬತ್ತೆ ಅತ್ತೆ ಕೈತಳ್ಳು ಇಲ್ಲ ಬಂದು ಮಿಯರ್ ಕೈತಲ್ ಬೇಗ ಬರ್ರಿ ಇತ್ತೆ ಉಚ್ಚು ಪತ್ತನಾರ್ ಬರ್ಪೇರು ದಾಲ ಮಂಡೆ ಚಾನ್ ಪೊಡ್ಚಿ ಈ ಜನ ಸಾಧಾರಣ ಜನತ್ತೆ ಬಾಯ್ಡು ಉಚ್ಚು ಪತ್ತನ ಜನ ಅದೇ ಬಾಯ್ಡು ಉಚ್ಚು ಪತ್ತನ ಜನ ಬಾಯ್ಡು ಉಚ್ಚು ಅತನು ಹಾ ಬಾಯ್ಡು ಉಚ್ಚು ಅತ್ತನಾಗ ఆయన ಕೈಟಿದ ಅದೇ ಪುಣ್ಣು ಐಕ್ ಬೋಡೇನ ಸಾಮಾನ್ ಪುರ ಅವ್ರದ್ದು ಆ ಸಾಮಾನ್ಯ ಬಾಯ್ಡು ಉಚ್ಚಿದ ಕೈಟೆ ಉಚ್ಚು ಅತ್ತಾರ ಅವು ಐಕ್ ಬೋಡೇನ ಪರಿಕರ ಪುರ ಮಾರೆ ಹಾ ದಾದ ಗೊತ್ತರೆ ಈ ಜಂತ ಪುದರ್ ಗೆಂದಿಜರ ಇರು ಭುಜಂಗ ಸರ್ಫೇಸ್ ಕಾಳಿಂಗ ಸರ್ಪೇಸ್ ನಮಗೆ ಅವು ಗೊತ್ತಿದೆ ದಾದ ಗೊತ್ತರೆ ಈ ಜನ ಇಂಚ ಬಾಯ್ಡು ಬತ್ತನು ಪದ್ಯ ಪಂಡು ಉಚ್ಚುನು ಬತ್ತನು ಪದ್ಯ ಪಂಡದ ಉಚ್ಚುನು ಬತ್ತನು ಅಂಚೆ ಏರ್ಲೆಜ್ಜೇರು ಬತ್ತ ಟೆನ್ಷನ್ ಬುಚ್ಚಿ ಖಾಲಿ 10 ನಿಮಿಷ ಪತ್ತದು ಪುನಃ ದಾಪುಂಡು ಜನರು ಬರ್ರೆಲ್ಲ ತಬರಾಡಿ ಮಾತಾಡಿಂದು ಏ ಕೈತಲ್ಲೇ ಒಂದು ಅಲೆ ಬತ್ತೇನಲ್ಲೇ ಅಲೆ ಮ್ಯಾಪ್ ಉಂಡ ತಕಲ ಮ್ಯಾಪ್ ಉಂಡು ఆయనరు ఉంటలే ఉచ్చువత్తర వైద్యున వాళ్ళు తప్పదు వైద్యునే ఉంటలే పత్తలే ಮಾರ್ಲೇರಿ ಪೂರ ಅಲೇನೆ ಬತ್ತಾರೆ ಬರ್ಬಿಡತ್ತೆ ಉಚ್ಚುವತ್ತೆರೆ ಎಲ್ಲ ನೀರು ಅರೇನ್ ಬತ್ತೆರ ಬೈದಿರತ್ತು ಉಚ್ಚು ಬತ್ತೆರ ಬೈದಿನಿ ಬತ್ತನ ತುಚ್ಚು ಉಚ್ಚು ಓಲುಂಡು ಇತ್ತ ಇಲ್ಲ ತೊಲೆಂಡು ಅಪ್ಪ ನಮ್ಮ ಪಿದಾಯಿ ಪೋಯಿ ದಾಯ ಪಂಡ ಯಾನು ಬೈದಿಂದ ಗೊತ್ತಾಂಡ ಉಚ್ಚು ಪಿದಾಯಿ ಬರ್ಪುಂಡು ಅವನ ಮಾತ ಒಪ್ಪರ ಬಲ್ಲಿ ದೆಂಗದು ಕುಲ್ಲೋಡು ಉಚ್ಚುನು ಮಂಗೆ ಮಂತ್ ಪತ್ತ ಎಂಚ ಉಚ್ಚುನು ಮಂಗೆ ಮಂತ್ ಪತ್ತೋಡು ಅಪ್ಪ ಮಂಗನು ಉಚ್ಚು ಮಂತ್ ಪತ್ತ ಹೆಚ್ಚೆ ಇಪ್ಪಕ ಸುರೂಕು ಉಚ್ಚು ಸುರೂಕು ಉಚ್ಚಿದ ಪುದಾರ್ ಪಲ್ಲೆ ಉಚ್ಚಿದ ಪುದರು ಪ್ರಶಾಂತ್ ಅಂಚನಿ ಈಜಾಡಿ ಹೆಚ್ಚೆ ಅವಳು ಅವು ಜೆಪಿ ತುಂಬಿ ನೋಡ ಇಲ್ಲದ ಬರೀಡು ಏ ಮುಗುಲಿಗೋಣ ಬಣ್ಣ ಆನರ ಪಾನಾಜೆ ಬುಡ್ದುವಲ್ಲಿ ಅಂಚತ್ತು ಉಚ್ಚುದ ಕೆಲವು ಪುದರ್ ಉಪ್ಪುಂಡು ಇತ್ತೆ ಕೇರೆ ಅಂದು ಪಂಡ ಕಾಲಿ ಕೇರೆ ಅತ್ತು ಕೇರೆಡು ಉದ್ದ ಕೇರೆ ಅಡ್ಡ ಕೇರೆ ಸಪರ ಕೇರೆ ತೋರ ಕೇರೆ ಬಜಿಲಗೆರೆ ನೆತ್ತರಗೆರೆ ಡೊಂಗರಗೆರೆ ಪುರ ಉಂಡು ಒಂಜಿ ಬೈಕಂಪಾಡಿ ಬಂದಾಗ ಪಂಪರ ಆನಲ್ಲ ಬೈಪಾಸ್ ಬುಡ್ದುವಲ್ಲೇ ನಮ್ಮ ಇಂಚಿನ ಬಸ್ ಟೂಲ ನಾ ಉಚ್ಚು ಬತ್ತಲೆಯ ಅಂಚತ್ತು ಕೇರೆ ಎಲ್ಲ ಒಂಜಿ ಜಾತಿ ಗೀತಿ ಗುಣ ನಡತೆ ಬರತು ಓಡೋ ಉಚ್ಚುವತ್ತರ ವತ್ತಿನ ಉಚ್ಚುಗು ಪೊದು ನಡ್ರವೇ ಇದೆ ಓ ಈ ಮಲಿಪ ಕುಲ್ಲ ಯಾರ ಗೊತ್ತು ಇತ್ತೆ ಸುರು ಉಚ್ಚು ಏರ್ತುವಿನಿ ಯಾನ್ ಉಚ್ಚು ತುಯಿನಿ ಹಾಲು ತೋಜಾಯಿನಿ ಆಯಿ ಉಚ್ಚುನು ತೋಜರೆ ಎಲ್ಲ ತೋಜರು ತೂಪನಾಗ ಒಂದು ತಂಕ ಬೋಡು ಈರ್ತುವಿನಿ ಸುರು ಉಚ್ಚು ನೀರು ಓಲ್ತುವಿನಿ ಸುರೂಕ್ ಯಾನ್ 2ನೇ ಕ್ಲಾಸ್ ಡುಪನ ಕೊಂಚ ಬೆಂಚಿ ದಡಿಟ್ಟು ತುಯಿನಿ ಐದು ಬೊಕ್ಕ 1ನೇ ಕ್ಲಾಸ್ ಡು ಬಾಕಿಲ್ಲ ರೇಟ್ ಐದಕ್ಕೆ ಮತ್ ಮೈನ ಸುರೂಕಿ ಯಾನೇ ತೋಜಾಯಿನಿ ಆ ಪಿಲಿಗುಳದ ಪಾರ್ಕಡ್ ಹತ್ತು ಜೂಡು ಪಾರ್ಕಡ್ ಒಳ್ಳೆ ಬೇತೆ ಜಾತಿದೆ ತೂತನ ಅವು ದುಮ್ಮದ ಪಣ್ಣತ್ತು ಇತ್ತೆ ಮೂಲು ಇಲ್ಲದು ಲೈ ಉಚ್ಚು ಓಳುತು ಇನಿ ಮೂಲಿ ಯಾನೆ ತುಯಿನಿ ಅವು ಪಂಡ ಕನ್ನಡಿ ದಲ್ಪ ಬತ್ತು ತುಂತು ನಿತ್ತು ಕನ್ನಡಿ ಎದುರು ಕರೆಕ್ಟ್ ಇಂದು ಪೊಣ್ಣು ಉಚ್ಚು ಅವೇನ್ ಚಾರ್ಟರ್ ದಯಪಂಡ ಕನ್ನಡಿ ಎದುರು ಹೆಚ್ಚ ಉಂತು ನೇರು ಪೊಣ್ಣುಲು ಪೊಣ್ಣು ಉಚ್ಚು ಇತ್ತೆ ಉಚ್ಚು ಎಂಚ ಬತ್ತೀನಿ ದಯಪಂಡ ಹೆಂಗ ವಿಷಯ ಗೊತ್ತಾವಡು ಉಚ್ಚು ಎಂಚ ಬತ್ತೀನಿ ಅವಂಡ ಅವಳು ಬೆಂಗಳೂರು ಇತ್ತಿನಿಗೆ ಅಲ್ಪಡಿಸ್ಬೇಕು ಸೀದಾ ಫ್ಲೈಟ್ ಇಟ್ಟು ಬಜಿ ಪೇ ಬರ್ತದೆ ಅಲ್ಪಡಿಸುತ್ತೆ ಕಾರ್ಡ್ ಇತ್ತೆ ಜತ್ತಿನ 2,000 ಕೊಡ್ದು ಕಡ್ಬಿಟ್ನಿ ಏರ್ಪೋರ್ಟ್ ದಿನ ಮುಟ್ಟ 2,000 ಇಚ್ಚಿ ಒಂಜರ ಸಾರ ಅಪ್ಪ ನೀಗ 500ಗೆ ತೊಂದ್ರದೇನೆ ಸುರೂಕು ಉಚ್ಚು ಅಣ್ಣ ಉಚ್ಚು ಇಂಚ ಬೈದಿನ ಕರೆಕ್ಟ್ ಕನ್ಫರ್ಮ್ ಪೊಣ್ಣು ಉಚ್ಚೆ ಅವೆಂಚ ದಯಪಂಡ ಆಣು ಉಚ್ಚಂಡ ಸರ್ತ ಬೋಪುಂಡು ಒಂದು ಪೊಣ್ಣು ಇಚ್ಚು ಸರ್ತ ಬೋಪನ ಉಚ್ಚುಂಡ ಈ ಒರಿಯದಿಕ್ಕೋನು ಪೊಣ್ಣು ಉಚ್ಚ ಸೊಂಟ ತಿರ್ಕೊಂಡು ಹೋಯ್ನಿ ಇತ್ತೆ ಉಚ್ಚು ದಾಯ ಬತ್ತಿನಿ ಬಗ್ಗೆ ಐತ ವಿಷಯ ಗೊತ್ತಾವ ದಯವಣ್ಣ ಹೆಂಗೆ ಪತ್ತರ ಈಸಿ ಆಪ ಅವು ಪಂಡ ಗೊತ್ತಾ ಕರಿವರ್ಷ ನಗರ ಎಂಕು ಪೇರು ಮೈ ಪೇರ ಆಯ್ತು ಪಂಡ ಯಾನೆ ಮೈತನ ಜಾಸ್ತಿ ಆದಿತ್ತು ಹಿಂಗೆ ಒಂದೇ ಜೀಜಿ ನಗರ ಜಮೀನು ಅಂತ ಈ ವರ್ಷ ಮೈ ಪನ್ನ ಅಂದ್ರೆ ಕ್ಲಿಯರ್ ಬತ್ತಿ ನಾವು
ಎಂಚಿ ಸಾವಿರ ಪೋದಕೇನು ಹುಚ್ಚುಡ ಪೋ ಅಂಚತ್ತು ಉಚ್ಚು ಬರೋಡ ಮೇನ್ ಕಾರಣ ಒಂದು ಉಪ್ಪುಂಡು ಒಂಜ ಪರಕೆ ಬಾಕಿ ಉಪ್ಪುಂಡು ಇಜಿಂದ ಕರಿ ಜನ್ಮದ ಪಗೆ ಬಾಕಿ ಉಪ್ಪುಂಡು ಸಮ ಬಗೆ ಕರಿ ಜನ್ಮದತ್ತು ಕರಿವಾರದ ಕರಿವಾರ ಯಾನ್ ಭಾರತದಲ್ಲಿ ಪೆತ್ತಿಂದ್ಯಾ ಭಾರತದಲ್ಲಿ ಪಿದ ಎತ್ತೀನಿ ನಾನು ಟೈಟಲ್ ಫುಲ್ ಏತ ಅವು ಬಂದ್ರೆ ಟೈಟ್ ಆದಿತ್ತು ಒಟ್ಟು ಹೆಂಗ್ ಕೊಡಪೆರ ನಾ ಈಗ ಕೊಡಪೆರ ಹಾತಿಸಿ ಐಕ್ ಬಗೆಟ್ಟು ಒಯ್ದೀನಿ ಕೊಡಪೆರ ಹಾತಿಸಿ ಈ ಕೊಡಪ್ಪುಗೆ ಹಿಂಗ್ ಕೊಡಪ್ಪುಗೆ ಹಿಂಗ್ ಕೊಡಪ್ಪು ಎಂಚಿನಿ ಬಜ್ಜೆಗಳೇ ಪುಣ್ಣ ತಾರೇ ಬರೇ ಪುಣ್ಣ ಹೆಂಗ್ ಕೊಡಪ್ಪಿಯಾ ಹೆಂಗ್ ಕೊಡಪ್ಪುಗೆ ಉಗುರು ಬಣ್ಣ ಅದ ಬೇನವೇ ನಾಲ್ ಸರ್ತಿ ಕೊಡಪ್ಪನಾಗ ಕೈತ ಉಗುರು ಬಣ್ಣಿಗೆ ಅಪ್ಪ ಹುಚ್ಚಿದ ಕೂಲಿಬೋದಪ್ಪ ಅಂದ ಐಕೆ ಐತೆ ಶ್ವಸರನ್ ಸರಡ ಅರ್ಧ ಸಜೆಷನ್ಗೆ ತಂದು ಕೂಲಿದ ಸೆಟ್ ಇದಿತ್ತು ಕೂಡ ಕೊಡಪ್ಪರ ಇದು ಕೂಲಿ ಹೋತು ನಿನಗೆ ಎಂತ ಗೊತ್ತಾಯಿನಿ ಅವು ಕೂಲಿ போயின ಜಾಕೆಟ್ ನಾಲ ಇಪ್ಪಿದ ಪಾಡ್ದೆ ನಿಜಿ ನಕ್ಕೊಂದಿಟ್ಟೆನು ಬೇನೆಡು ಈ ಪಂಡದ ಸುರುಕು ಕನ್ನಡದವಳು ದಾಯ ಎತ್ತೀನಿ ಸೆಟ್ ಸಂಬಂಧ ಅಂತೂತಿ ನಾವು ತೂದು ಬೊಕ್ಕ ಕೊಡಪ್ಪ ಅಂಚಬರ ಬರ್ಪುಜಿತ್ತೆ ಉಚ್ಚುದ ಕಲ್ಲರ್ ತೂತಾರ ಅವು ಎಂಚಿನೋತನೆ ಐತ ರಟ್ಟು ಪುಡೆಲ ರಟ್ಟು ಬಾರ್ಡರ್ ఉన్నది ಮಂಜಲ್ ಐಟು ಪೂ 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 ಬರ್ಪು ಪೂ ಬೊಕೈತ ಮೇಯಿ ఉన్నది ಮೇಯಿ ಫುಲ್ ಪಚ್ಚೆ ಅದೈತಿ ಎಂಬ್ರಾಯ್ಡರಿ ಹೆಂಗೆ ಹುಚ್ಚುದ ಮೈತ ಬಣ್ಣಗೆ ನಿನ್ನ ದಾರದ ಸೀರೆಗೆ ನಿನ್ನತ್ತಿ ಗೊತ್ತಾನೆ ಹುಚ್ಚು ಒಂದು ಕ್ಲೀನ್ ಗೊತ್ತಾನೆ ನನ್ನ ಹೆಂಗ್ ಪತ್ತರ ಒಬ್ಬ ನನ್ನ ಯಾನ್ ಗೊತ್ತಾನಿಗೆ ನಾನು ಯಾನ್ ನಮ್ಮ ಮೂಲ ಇರ್ತಾರೆ ಬರೀ ಮತ್ತೆ ನಾಗಪ್ಪಡ್ದು ಭಜನಾ ಕಾರ್ಯಕ್ರಮ ಭಜನೆ ಎತ್ತಾವು ಐಕಿತ್ತೆ ಸುರುಕು ಹುಚ್ಚುನ ಪತ್ತರ ಕೆಲವು ರೂಲ್ಸ್ ಬಂದ್ಬಿಡೋಣ ವಿಷಯ ಉಂಟು ಇತ್ತೆ ಸುರುಕು ಒಂಜಿ ಹುಚ್ಚು ಕೊಂಜಿ ಪ್ರಾರ್ಥನೆ ಸಲ್ಲಿಸೋಡು ಆಯ್ತಾ ಪ್ರಾರ್ಥನೆ ಬೋಡಂಡ ನಿಕ್ಕೆಲ್ಲ ಸೇರೋನೊಳಿ ಪ್ರಾರ್ಥನೆ ರಡ್ಡು ಬಾರದೇರ ಗಣ್ಣ ಒಂಚೂರು ಅರಿಬಾರ್ದು ಒಂದು ಸುತ್ತೇದಿ ಈಗ ಹೇಗೆ ಮುಗಿഞ്ഞു ಅಂತದ್ ಬಾಯಿಡ್ ಬಂದ್ರೆ ಪ್ರಾರ್ಥನೆ ಇತ್ತೆ ಪ್ರಾರ್ಥನೆ ಗಜಮುಖದ ಬಗೆ ಗಣಪತಿ ಹೆಚ್ಚ ಸ್ಮೈಲ್ ಪ್ಲೀಸ್ ಮನಿ ಪೂಜೆ ಬಂದೆ ಉಳಾಯಿ ತೊಟ್ಲಿ ತುಂಡ ಹುಚ್ಚುಗು ಎತ್ತದಾತು ತಂದಾನಿ ನಾನು ತಾನಿ ತಂದಾನು ತಾನಿ ನಾನು ನಾ ತಂದಾನಿ ನಾನು ತಾನಿ ತಂದಾನು ತಾನಿ ನಾನು ನಾ ತಂದಾನಿ ನಾನು ತಾನಿ ತಂದಾನು ತಾನಿ ನಾನೇನೆ ತಂದಾನಿ ನಾನೇ ಯಾವ ಈ ಮೂಳು ಬಂದೈನ ಯಾವ ಬೇತೆ ರಡ್ಡಿಲು ನಡುಬೋದು ಬಂದಲ್ಲ ಅಂಚ ಹುಚ್ಚುನು ಮನ ಉಳಿಸೋಡು ನಮ್ಮ ಎಂಚಿನ ಮನ ಉಳಿಸಾರ ಉಳ್ಳಾಡಿಪ್ಪನು ಹುಚ್ಚು ಅತೃಪ್ತ ಶಾಸಕ ರತ್ತವು ಮನ ಉಳಿಸೋನು ಮನಿ ಬಂದು ಸುರು ಕೂಚ್ಚುಲಕ್ಕೆ ನೋಡು ದಾಯ ಬೈದಿ ಏತಕ್ಕೆ ವಾಲಿನಲ್ಲಿ ಹುಚ್ಚು ಕಟ್ಟುವೆ ಏತಕ್ಕೆ ಜಾಲಿನಲ್ಲಿ ಪೆರ್ಚಿ ಕಟ್ಟುವೆ ಅರ್ಜೆಂಟ್ ಪ್ಲೀಸ್ ಏತಕ್ಕೆ ಪಾಲಿನಲ್ಲಿ ಹುಚ್ಚು ಕಟ್ಟುವೆ ಏತಕ್ಕೆ ಜಾಲಿನಲ್ಲಿ ಪೆರ್ಚಿ ಕಟ್ಟುವೆ ಮೇಡಮ್ ಪತ್ತೋಡ ಬರ್ತಾ ಹುಚ್ಚು ನಾಲ್ಕು ಬತ್ತೋಡು ಸುರುಕು ಆತೊಂದು ಮಹಾನ್ ಭಾವ ಲೆತ್ತು ನಮ್ಮ ಮರೆದೆಪ್ಪ ಒಂದರೆ ಗೊತ್ತಿದೆ ಹೊಸ ಜನ ತಪ್ಪಾಗಿರೋದಲ್ಲ ಹುಚ್ಚು ನಾತ್ ಕಲ್ಮನ್ ಪರವಲ್ಲಿ ಐಕೊಂಜಿ ಮರ್ಯಾದೆ ಉಂಡು ಐಕೊಂಜಿ ನಮ್ಮ ಗೌರವ ಅರ್ಪಣೆ ಬರೋ ಕೊರೋಡು ಗೌರವ ಅರ್ಪಣೆ ಒಂಜಿ ಚೇರ್ ಗಣ್ಣ ಒಂಜಿ ಬೈರಸ್ ಮಾಲೆ ಮಾತ ಗಣ ಗೌರವ ಅರ್ಪಣೆ ಐಕೊಂಜಿ ಮರ್ಯಾದೆ ಬಂದ್ಬಿಡು ಐ ಗೌರವ ಅರ್ಪಣೆ ಇತ್ತೆ ಗೋಡೆಯ ಮೇಲಿನ ಹುಚ್ಚುವೆ ತೀರ್ತಿ ಜತ್ತು ಬತ್ತುಂಡ ತುಚ್ಚುವೆ ಗೋಡೆಯ ಮೇಲಿನ ಹುಚ್ಚುವೆ ತೀರ್ತಿ ಜತ್ತು ಬತ್ತುಂಡ ತುಚ್ಚುವೆ ಯಾಕೆ ಸೀದಾ ಪೋಡ ಇತ್ತನ ಮಾಹಿತಿ ಹುಚ್ಚುಗೂ ಖುಷಿ ಮಾಡ್ಬೋದು ಖುಷಿ ಅಂಡ ಓಪುನು ಕುಸಿಟ್ಟು ಮಟದ ಹುಚ್ಚು ಈ ಉಲೈ ಬತ್ತು ಸೇರೊಂದನೆ ಕುಳಿದ ಚೆಟ್ಟು ದೊಡ್ಡನೆ
ಮಾಟೇದ ಉಚ್ಚು ಈ ಉಳ್ಳಾಯ ಬತ್ ಸೇರುಂದಾನೆ ಉಳಿದ ಚಟ್ಟಿ ಹೆಂಗು ಕೊಡಪ್ಪಣಿ ಉಳಿದ ಚಟ್ಟಿ ಹೆಂಗು ಕೊಡಪ್ಪಣಿ ನಾನೇನ್ ಹೆಂಗ್ ಹೆಂಗ್ ನೆಯ್ಯ ನೆಯ್ಯತವು ನಾನಿ ಹೆಂಗ್ ಇಲ್ಲಿ ನೀನು ನೀನೆ ಇಲ್ಲಿ ನಾನು ನಾನೇ ಇರ್ಬಲ್ಲೆ ಏನಲ್ಲನಾ ಇಲ್ಲ ನೀನು ಎಂಬುವನಿಲ್ಲಿ ನಾದವಾಗಿರುವಾಗ ಗಾಯಿರಿ ಯಾರೊಳ್ಳೆನಾ ಇಲ್ಲ ಮಾತಲ್ಲ ಶುರು ಆಡುವಂತಿನ ಇಜ್ಜ ಒಂಜಿ ರಡ್ಡೆ ಬಂಡಿ ಬಂದ್ಯ ಬಂದ್ಯ ಉಂಡ್ಯಾ ಉಂಡ್ಯಾ ಉಂಡ ಗೀಯ ಗೀಯ ಗಾಗಿಯ ಗೀಯ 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 ಗಾಗಿಯ ಗೀಯ ನಾವು ಬಂದೇವ ನಾವು ಬಂದೇವ ನಾವು ಬಂದೇವ ಹುಚ್ಚುವನ್ನು ಹಿಡಿಯದಕ್ಕ ಹಿಡಿದು ಚೀಲದಲ್ಲಿ ಹಾಕಿ ಇಲ್ಲಿನ ಕೊಂಡದಕ್ಕ ಮುಗಳು ಪಾದವಣ್ಣುಲ್ಲೇರು ಮಾರಿಲ್ಲು ಅವು ಯಾನೋ ಬಂಡಿ ಬಂದಿ ನಿಮ್ಮ ರಂತಾಕ್ಷರಿ ಬಂದು ಇರೇನೆಲ್ಲ ಸೇರ್ಕೊಂಡು ಆಮೇಲೆ ಉಚ್ಚು ಬರ್ತಾರೆ ಬೈದ್ರೆ ಉಚ್ಚುಲೈಂಡು ಉಚ್ಚು ಉಚ್ಚುಲೈಂಡು ಅತ್ತೆ ಯಾನು ಒರಿಯೇ ಪೋಣಗೆ ಹೆಂಗೆ ಯಾನೆ ಧೈರ್ಯ ಬಂದು ಅಂತ ಪೋಡಿಗೆ ನಿಜ್ಜೆಗೆ ಮಾರ್ಲಿ ಮತ್ತೆ ಅರಿತು ಉಚ್ಚು ಬತ್ತಿರದ ಒಳ್ಬಾರ್ದು ಮಾತಾ ತಿಕ್ಕೇರು ಮಾರೇ ಹೆಚ್ಚಿನಾಗ ಬೋಡಿ ನೆಚ್ಚಿನಾಗಿ ಬೋಡಿ ನೆಚ್ಚಿನಾಗಿ ಕೆಂಚಿನಾಗ ಒಂಜ ಉಚ್ಚ ಪಜ್ಜಿ ಮರಿ ಪಜ್ಜಿ ಮರಿ ಪೋಡಿ ಆಡುದು ಬರೋದ ಅಲ್ಲ ಇಜ್ಜಪ್ಪ ಯಾನು ಬಣ್ಣಗ ನಾನು ತೂದು ಉಚ್ಚು ಚುರುಂಟು ಕಟ್ಟಿದೀನಿ ನಾನು ಬೋಡಿ ಆಡುದು ಇಜ್ಜಿ ಯಾನು ಬತ್ತ ಪಜ್ಜಿ ಮಾರಿ ಪಜ್ಜಿ ಮಾರಿ ಎಲ್ಲ ಮಾರ ಕಣ್ಣು ಕೊಟ್ಟು ಕಣ್ಣು ಕೊಡಪ್ಪು ಪಜ್ಜಿ ಮಾರಿ ಯಾನು ಉಳ್ಳೆ ಬಂದು ಧೈರ್ಯ ಮರಳು ಸಂತಾನದ ಮಾತೆ ಅತ್ತವಾಡೆಗೆ ಕಾಯಿಲ್ ಕಣ್ಣತ್ತದೆ ಪಜ್ಜಿ ಮರಿಗೆ ಸಾವ್ದ ಪಜ್ಜಿ ಮರಿ ಅತ್ತವ್ಯಾ ನಡೆಗೆ ಸುರುಂಟು ದಿನ ಉಚ್ಚು ಬಂದೇನಿ ನಡೆಗೆ ಜೈದಿನ ಸುರುಂಟುದು ಜೈದಿನ ಸುರುಂಟದಿ ಅಲ್ಲಿ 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 ಉಚ್ಚುಕೊಂಡು ಉಚ್ಚುಕೊಂಡು ತೂಲೆ ಸರಿ ಬೊಕ್ಕ ಉಚ್ಚು ಬಾಂದೆ ಐಡೆ ಮುಟ್ಟ ಕಾಯಿಲ್ ಬತ್ತದಿತ್ತು ಈಗ ಆರಾಮ ಜೆತ್ತಿ ನಾವು ಇತ್ತೆ ಕಾಯಿಲ್ ಬಿದ ಈಗ ನತ್ತೆ ಉಮಿಲ್ ದುಚ್ಚರ ಶುರು ಹಣ್ಣು ಕೊಂಡು ಐಕಲ್ಲ ಡೆಂಗ್ಯೂದ ಬೋಡಿಂಡಿಯ ಐತತ್ತು ಪದ್ಯಾಡು పోయిని ಎಲ್ಲ ಪದ್ಯಾಡು పోయిని ಪಂಡಿ ಜನ್ ಮೇರ್ ಬತ್ರ ಹೋಪುನು ಉಚ್ಚುಂದು ಕಾಸ್ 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 ಆಯ್ ಗೊಬ್ಬೆ ಕಾಸ್ ಸರ್ ಕಾಸ್ ಓ ಕಾಸ್ ಇದು ಬೋರ್ಡ್ ದಂಡ ವಾ ಪದ್ಯ ಬರೋಡಾಗ ಕಾಸ್ ಕೊಡತೆ ಉಚ್ಚು ಬತ್ತಿ ಇರತಾರೆ ಏರ್ ಲೆತ್ತಿನಿ ಏರ್ ಯಾನು ಈಯದ ಕೊರ್ದು ಕಡಬಿಡು ಅಲ್ಲಿ ಎತ್ತಿನಲ್ಲ ಬೈದಿನಿ ನಮ್ಮಿಲ್ಲಗತ್ತ ನಮ ಕಾಸ್ ಕೊಡು ಆಮೇಲೆ ಅವು ಐನಾತಿಗೆ పోయిನಿ ಬೋರ್ಡ್ ನನ್ನ ಬೋಡ ಐನಾತಿ పోయిండే ಕಾಸ್ ಯಾಕ ಪದ್ಯ ಹೆಂಗಪ್ಪ ಕಾಸ್ ಕಾಸ್ ಇರು ಓ ಓ ಕಾಸ್ ವಯ ಆಗಿದ ಪ್ಲಾನ್ ಉಚ್ಚು ಉಚ್ಚು ಉಚ್ಚುಬೋಂಡು ಉಚ್ಚುಬೋಂಡು ಹೆಂಗ ಫ್ರೀಯಾ ಉಚ್ಚುಬೋಂಡು ಇಲ್ಲದ ಉಲೈತಿನ ಉಚ್ಚು ಬೋಂಡೆ ಚೀರ ಅವಡೊಂದು ಒರಂಬ ಉಚ್ಚಿತ್ತಿನ ಮಾರೆ ಅವಡೆ ಬೋಂಡು ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮಸ್ಕಿರಿ ಕುಡ್ಲ ಪೊರ್ಲುದೊಂಜಿ ಕುಸಲ್ದ ಚಾತುರ್ಪದ ಯಜ್ಞ ನಮ್ಮತುಯ್ಯ ಪೊಲ ಮಲ್ಪಡೊಂದಿಜ್ಜಿ ಅಣ್ಣಲೊಂಜಿ ಕ್ರಮ ಮಲ್ತೊಂದಲ್ಲ ಒಂಚೂರು ಒಂಜಿ ಪುದರ್ ಬಲ್ಲೆ ರಾಜೇಶ್ ಮಗುಳಿ ದೀಪಕ್ ರೇಪಾಣ ಜೆ ಪಿ ತುಮಿನಾಥ್ ಪ್ರಶಾಂತ್ ಅಂಚನೆಯಾಡಿ
ಇನ್ನು ಬಹುಶಃ ನಿಖಲ್ನ ಕೂಟೋಡು ಪ್ರಕಾಶ್ ಚುಮ್ಮಿನ ಅಡಿಜೇರು ಆರ್ಲೆತ್ತೆ ಬೆತೆ ಬೆತೆ ಚಿತ್ರೀಕರಣ ವಿಶೇಷವಾದ ಒಂಜಿ ಪಾತ್ರ ಬಹುಶಃ ಬಾರಿ ಖುಷಿಟ್ಟು ಬಂದೋಡಾತಂಡು ಈ ಬಲೆ ತೆಲಿಪಲೆ ಹತ್ರ ಲೋಕ ಮಾನದಿಗೆ ದೆತ್ತೊಂದಿನ ಮಾತ್ರ ಬೆತೆ ಬೆತೆ ಸಿನಿಮಾಡು ಅವರಿಗೆ ಅವಕಾಶ ತಿಕ್ಕೊಂದುಂಡು ಆ ಸಿನಿಮಾದ ಬಗ್ಗೆ ಒಂಜಿ ಪಾತ್ರ ಬಂದೋಡಾತಂಡು ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಕಾಸರಗೋಡು ಪಂಪಿನ ಸಿನಿಮಾಗೂ ಸೈಮಾ ಪ್ರಶಸ್ತಿ ತೆಗೆದನೆ ಆ ಪ್ರಶಸ್ತಿದ ಕೊಡೊಂಜಿ ಎಚ್ಚಲ್ ಮೇದಾದ ಅಂದ ಬಂಡ ಆ ಸೈಮಾ ಪ್ರಶಸ್ತಿ ಗೆದ್ದಿನ ರಡ್ಡನೆ ತುಳುವೆ ಪ್ರಕಾಶ್ ರಾಯ್ ಅತ್ತಂದಂಡ ಪ್ರಕಾಶ್ ರಾಜನ್ ನಮ್ಮ ತುಳುವೆಯನ್ನು ದೆತ್ತೊಂಡ ಸುರತ ಶಕ್ತಿ ಆ ಪ್ರಶಸ್ತಿ ಅರೆ ತೆಗೆದಂಡು ರಡ್ಡನೆ ಸರ್ತಿ ತೆಗೆದಿನಿ ಈ ಕೂಟದವರಿ ಕಲಾವಿದೆ ಪ್ರಕಾಶ್ ತುಮಿನಾಡುಗು ಇತ್ತೆ ಕುಸಲೆಂಚಾತನಂದು ಸುರುಕೆನ್ನ ಡಾಕ್ಟರ್ ಅಡಿಕೆನ್ವೆ ದೀಪಕ್ ನಿಕ್ಲ ಪರ್ಫಾರ್ಮೆನ್ಸ್ ವಿಷಯ ಎಲ್ಲ ಪಾತಿರಜ್ಜಿ ನಿಕ್ಲ ಪಂಚದ ವಿಷಯ ಎಲ್ಲ ಪಾತಿರಜ್ಜಿ ಆತ್ ಪರ್ಫೆಕ್ಟ್ ಆದ್ ಪೋತುನು ತೆಲ್ಪಾದ್ ಬಿಡಿಯಾರು ಅಂದ್ ಪ್ರಕಾಶ್ ತುಮಿನಾಡಿನ ಬದಲಿಗೆ ಪ್ರಶಾಂತ್ ಬರ್ತೀರಿ ಆರ್ನ ಪರ್ಫಾರ್ಮೆನ್ಸ್ಲ ಆರ್ನ ಆತೆ ಎಡ್ಡೆ ಎತ್ತಂಡು ಟೈಮಿಂಗ್ಲ ಪರ್ಫೆಕ್ಟ್ ಇತ್ತು ನಿಕ್ಲ ಆ್ಯಕ್ಷನ್ ನಿಕ್ಲ ರಿಯಾಕ್ಷನ್ ವಂಡರ್ಫುಲ್ ತೆಲ್ಪಾದ್ ಬಿಡಿಯಾರು ದೀಪಕ್ ಸೋಲ್ಮೇಲು ವಿಜಯಣ್ಣ ದೀಪಕ್ ರಾಯನ್ ಟೀಮ್ ದಾದ ಬರೋಡು ಏಪಲ್ಲ ಅವು ಏಪ ನೋಡು ಭಾರಿ ಎಡ್ಡೆ ಆತಂದು ಭಾರಿ ಶೋಕ್ ಆತಂದು ನಿಖಲ ಇಡೀ ಟೀಮ್ಲ ಭಾರಿ ಪೊರ್ಲುಡು ಬಂದಿರು ಸೂಪರ್ ಪರ್ಫಾರ್ಮೆನ್ಸ್ ಇತ್ತು ಭಾರಿ ಶೋಕ್ ಎವ್ರಿಥಿಂಗ್ ಶಿವನ ಪಲ್ಲಾಗನೆ ಎವ್ರಿಥಿಂಗ್ ಇಸ್ ಪ್ಯಾಕೇಜ್ ಉಂಟು ಪೂರ ಈಗ ಹೊಸ ಜನ ಅದ ಪುತ್ರ ಪ್ರಶಾಂತ್ ಹಿರಿಯಾಡಿ ಪ್ರಶಾಂತ್ ಇದನ್ನೆಲ್ಲ ಆ್ಯಕ್ಟಿಂಗ್ ಭಾರಿ ಲಾಯ್ಕ್ ಆತನು ಈ ಹೊಸದು ಬೈದಾಗ ಸೊ ಎನ್ನ ಲೆಕ್ಕಡು ಒಂದು ಟೀಮ್ ಮನಸ್ಸದಿಂದ ಏಪಲ್ಲ ಪರ್ಫಾರ್ಮೆನ್ಸ್ ಲಾಯ್ಕ್ ಬಿತ್ತು ಹೊಸ ಜನ ಬೈತಲ್ಲ ಆರ್ನ ಪರ್ಫಾರ್ಮೆನ್ಸ್ ಲಾಯ್ಕ್ ಬತ್ತು ಅಂಚದ್ದು ಲೀಡರ್ ಸ್ಟ್ರಾಂಗ್ ಇತ್ತಿನ ಬೊಕ್ಕ ಮನಸ್ಸು ಎಡ್ಡೆ ಎತ್ತಿನ ಒಂದು ಪರ್ಫಾರ್ಮೆನ್ಸ್ ಏಪಲ್ಲ ಬಿದ್ದ ಲಾಯ್ಕ್ ಬರ್ಬಿಡು ಏನ ಲೆಕ್ಕ ಅವ್ರು ಇದು ಎಕ್ಸಾಂಪಲ್ ಬಂತು ಕೊರಿಯರ್ ಸೊ ಓವರಾಲ್ ಭಾರಿ ಎಡ್ಡೆ ಪರ್ಫಾರ್ಮೆನ್ಸ್ ಇದನ್ನ ಪರ್ಫಾರ್ಮೆನ್ಸ್ ವಿಷಯ ನಮ್ಮ ಸಚಿನ್ ತೆಂಡೂಲ್ಕರ್ ಅಕ್ಕ ನೇಪಾಳ ಸ್ಕೋರ್ ಮಂತದ್ದು ಉಪ್ಪರ್ ದೀಪಕ್ ರಾಯ್ ಭಾರಿ ಎಡ್ಡೆ ವಿಶ್ ಯು ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ದೀಪಕ್ ಇತ್ತ ಬಿಟ್ಟು 8 ಪಿಕ್ಚರ್ ಬಂತಾರೆ ಇದು ಅಲ್ಲ ಗೆರ್ತುಜಿ ಮೂವಿ ಮುಪ್ಪಾಂಡತೆ ವೆರಿ ಗುಡ್ ಬಾಕಿ ತಗೊಳ್ಳಿರಲ್ಲ ಪಿಕ್ಚರ್ ಮಲ್ದಿರಾ ಏನು ಆರ್ ನಿರ್ದೇಶನ ಮಲ್ದಿರ ಕಟಪಾಡಿ ಕಟ್ಟಪ್ಪನ ಡೈರೆಕ್ಷನ್ ಮಲ್ದಿನ ರೈಟ್ ಅವು ನೂತ 40 ದಿನ ಮುಟ್ಟ ಅನ್ಬೋಷ ಅಂದೆ ತುಂಬ ನೂತು ಬಂದಾಗ ಭಾರಿ ಮಲ್ಲ ಮಾಲ್ಯವಲ್ಲ ವಿಷಯ ಇತ್ತು ಸುಮಾರು ಸಿನಿಮಾ 150 ಕರೀಣಿಗೆ 150 ವೆರಿ ಗುಡ್ ರನ್ನಿಂಗ್ ಪುನಃ ಗಿರ್ಗಿಟ್ ಹಾಂ ಅಚ್ಚಾ ಗಿರ್ಗಿಟ್ ಪುತ್ರ ಲಾಯ್ಕ್ ಆಗ್ತದೆ ಬುಕ್ಕ ಇದನ್ನೆಲ್ಲ ಪುತ್ರ ಆ್ಯಕ್ಟಿಂಗ್ ಭಾರಿ ಹೆಂಗು ಭಾರಿ ರಾಜೇಶ್ ಮುಗುಳಿ ರಾಜೇಶ್ ಆರ್ಲ ಸಿನಿಮಾಡು ಮಲ್ದೇರಿ ಹೊಣ್ಣದತ್ತ ಶಾಣದ ಏತು ಸಿನಿಮಾ ಅಲ್ದರಿ ಇದು 4 ವೆರಿ ಗುಡ್ ಇದನ್ನ ಆ್ಯಕ್ಟಿಂಗ್ ಏಪಲ್ಲ ಏನು ತೂಪ ಬಟ್ ಪೂರ ಟೀಮ್ ದಾಖಲೆ ಇದನ್ನಲ್ಲ ಇನ್ನಿದ ಆ್ಯಕ್ಟಿಂಗ್ ಭಾರಿ ಲಾಯ್ಕ್ ಆಗ್ತದೆ ಸೂಪರ್ ಬಂತು ಥ್ಯಾಂಕ್ ಯು ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸೋಲ್ಮೇಲು ತೀರ್ಪುಗಾರರ ಗಮನ ಮಲ್ದಿನ ಕಲಾವಿದರಿಗೆ ನಮ್ಮ ಪ್ರಾಯೋಜಕರಿಗೆ ಐಡ್ಲ ಒಂಜಿ ವಿಶೇಷವಾದ ಈ ಒಂಜಿ ಕುಸಲ್ದ ಪಂತ ನಡಪಡುಂದಾಂಡ ಅವಕಾಶ ಮಲ್ತಿ ಕೊಡ್ತೀನಿ ಅಂಚಿತ್ತಿನ ಬೈಕಂಡಿ ಪಣ್ಣ ಬೈಕಂಪಾಡಿದ ಈ ವಿದ್ಯಾರ್ಥಿ ಸಂಘದ ಈ ಭವನನ್ನು ಕೊಡ್ತೀನಿ ಕಲೆಗಳ ಸೊಲ್ಮೇನ್ ಪನೊಂದು ಇಡೀ ಪಿರೋಡು ಬೆನ್ಕೆ ಬೆನ್ನಿನ ಅಂಚಿತ್ತಿನ ಮಾತಾ ತಂತ್ರಜ್ಞರ ಕೂಟದ ಕಲೆಗಳ ಸೊಲ್ಮೇನ್ ಪನೊಂದು ನಿನ್ನೆ ತೆಗೆದಾಗ ಪೋ ಮಾತಿರಗಳ ದೇವರಿಟ ಅಲ್ಪಾಡು ಕಾಮಿಡಿ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.